ಹೇ ಗಾಯ್ಸ್ ಮಾತಿನ ನಡೆದುತ್ತಿನ ಪಸ ವ್ಲಾಗ್ಗೆ ಸ್ವಾಗತ. ಸೊ ಗೈಸ್ ಇನ್ನಿತ್ತ ಎಕ್ಸೈಟ್ಮೆಂಟ್ ಲೆವೆಲ್ ಪೀಕ್ ಮೋಸ್ಟ್ ಉಂಡು. ಸೊ ಇನಿ ಕಾಂಡಿಡ್ದು ಬೊಕ್ಕ ಫುಲ್ ಬಿಸಿ ಇತ್ತದಿಲ್ಲ ನಮ್ಮ ದಾದಂಡ ಒಂಜಿ ಬುರ್ಜ್ ಖಲೀಫಾಡ್ ಒಂಜಿ ನಮ್ಮ ನ್ಯೂ ಇಯರ್ ತೋಡು ಪಂಡದು ನಮ್ಮ ಜವನೇರ್ ನಮ್ಮ ಅಂಬಿರ ಅರಂತ್ ಬೊಕ್ಕ ನಮ್ಮ ಮುರಳಿ ನೈಟ್ ಶಿಫ್ಟ್ ಉಲ್ಲೆ ಮೂಲು ಹೇಗೆ ಬರ್ರೆ ಅಪ್ಪಜಿ ಏನಿತ್ತು ಆ್ಯಕ್ಚುಲಿ ಏನ ಸೈಟೆಡ್ ಉಂತೊಂದೆ ಸೈಟೆಡ್ ಪಂಡ ನಮ್ಮ ಡ್ಯೂಟಿ ಮತ್ತು ಅದೇ ಇಡೀ ಭಕ್ತನು ದೇವಂಡ ಮುಲ್ತುಡ್ದು ನಮಕ್ ಬುರ್ಜ್ ಖಲೀಫಾ ಮಸ್ತ್ ಕೈತಲೆ ಏನಿಕ್ಲೆ ಏನಿದ್ದು ಬ್ಲಾಗ್ ಬಂದಿದೆ ಮುಲ್ತು ವಾಕೇಬಲ್ ಡಿಸ್ಟೆನ್ಸ್ ಅಂಚ ಇತ್ತು ನಮ್ಮ ಬುರ್ಜ್ ಖಲೀಫಾ ಹೋದ ಅವ್ರು ಒಟ್ಟರಸಿ ಜನ ಒಪ್ಪಿರು ಅಲ್ಪ ಬೋದು ನಮ್ಮ ನ್ಯೂ ಇಯರ್ ಮತ್ತು ಸೆಲೆಬ್ರೇಷನ್ ಅನ್ಪನ ಚುಯ್ ಇಂದ ರಾಕೆಟ್ ಮತ್ತು ಫೋಟೋನ ಮತ್ತು ನಿಕ್ಲಿ ಒಂಜಿ ತೋಜಾವೆ ಗೈಸ್ ಎನ್ನಲೆಗೆ ನಿಕ್ಲ ಫುಲ್ ಎಕ್ಸೈಟ್ಮೆಂಟ್ ಇಡ್ತು ಓಕೆ ಬುಳುಕ್ಕ ಗೈಸ್ ಮಸ್ತ್ ಒಂಜಿ ಖುಷಿ ಒಂಜಿ ವಿಷಯ ನಮ್ಮ ಮುಲ್ತುಡ್ತೆ ಬುರ್ಜ್ ಖಲೀಫಾ ತೂಯರ ಪೋನಂಗನೆ ನಮಗೆ ಕೊಂಚ ಮುಲ್ಲ ಗೋಲ್ಡ್ ವಿಂಗ್ ತಿಕ್ಕನು ಅವು ಮುಲ್ಪದೊಂಜಿ ದುಬೈನ ಪೊಲೀಸ್ನ ಗೈಸ್ ನಿಕ್ಲಿಗೆ ತೋಜಾವೆ ಗಾಡಿ ಎಂಚ ಒಂದು ತುಲಿ ಕುಲ್ಲೆರಿಜ್ಜಿ ವಾವ್ ಶೋಭನದ ಬೇಜಾರ ಪುಂಡು ಗೊತ್ತು ನನಗೆ ಗಂಟೆ ಹೆಂಗೆ ಗೊತ್ತಿನ 7 ಗಂಟೆಗೆ ಬತ್ತದ ಮೂಲ ಅಂತ ಒಂದು ಅವಳು ಕೈತಲತ್ತು ಮಸ್ತ್ ದೂರ. ಸೊ ಅವು ಗೈಸ್ ಡೆಡಿಕೇಶನ್ ಲೆವೆಲ್ ಬಂಡ ಒಂಜಿ ಕರಿನ ವರ್ಷ ಹೆಂಗೆ ಕೊರೋನಾ ಬತ್ತದ ಕ್ವಾರಂಟೈನ್ ಅದು ಅಲ್ಪ ಜೆತ್ತಿತ್ತು ಅಂಚೆ ಈ ವರ್ಷದ ಆದ ಒಂಜಿ ಬುರ್ಜ್ ಖಲೀಫಾ ತೂಣ ನನ್ನ ಆಸೆ ಇಡಿ ಅಲ್ಪ ಎತ್ತಿನಲ್ಲ ಒಣಸ್ಲ ಮಲ್ಪಂಡೆ ವೈದೆ ಗೈಸ್ ಏಪನ ಉನ್ನ ಬಂಜಿ ದೇಪನ ಕರದ ಹೋಗ್ತಿಲ್ಲ ಎತ್ತೊಂದು ಬಲ ಅಂತ ಮಲಿಚ್ ಯಾವ್ದಲ್ಲ ಯಾಲ್ನ ನಿಕ್ಲ ರಡ್ಜಲ್ ಒಟ್ಟಿಗೆ ನಮ್ಮ ಬುರ್ಜ್ ಖಲೀಫಾಡೆ ನ್ಯೂ ಇಯರ್ ಪಂಡದು ನಮ್ಮ ಪೋಯ್ ಬಾದಲಾಡ್ ಸೈಡ್ ಮೂಲು ಕುಲ್ಲೆರ್ಲ ಜಾಗಿಜ್ಜಿ ಕುಲಿ ಫುಲ್ಲು ರೋಡ್ಡು ಕುಲ್ಲೆ ಕಲೆಜ್ಜಿ ಉಂತ ನೋಡು ಈ ಗಂಟೆ 7 ಅಂಚೆ ನೆನ್ನಿಲ್ಲ ಭದ್ರಾಡು ಗಂಟೆ ಮುಟ್ಟ ಏತು ಕೊರ್ತು ಕಾಪೋಡು ಮಲ್ಲೆಜ್ಜಿ ಕಾತನೊಂಜಿ ಅವೊಂಜಿ ಎಡ್ರಿನಲ್ ರಶ್ ಪುಣದ ಅವು ಒಂಜಿ ಡಿಪ್ ಮತ್ತು ಪುಡಾಣ ಹ್ಯಾಪಿ ನ್ಯೂ ಇಯರ್ ಮತ್ತು ಐಟ್ ಬಂದಾಗ ಐಕ್ ಓಡೋದು ವೈಟಿಂಗ್ ಮಲ್ಲೆಜ್ಜಿ ಕಾತನದೊಂದರೆಜ್ಜಿ ಬೇಜರಿಜ್ಜಿ ತೂಕ ನೋಡುವ ಲೆಟ್ಸ್ ಸಿ ಗೈಸ್ ಒಂದು ತುಲೆ ಗೈಸ್ ಒಂದು ಮಾತು ಮೊಬೈಲ್ ಒಂದೇ ಟೈಮ್ ಬರ್ತಾನೆ ಅನೌನ್ಸ್ಮೆಂಟ್ ಒಂದು ತುಲೆ ಮಾತು ಮೊಬೈಲ್ ಪ್ರತಿ ಮೊಬೈಲ್ಗೆ ट्रैफिक क्लोज है इसीलिए तो उसका अनाउंसमेंट यहाँ ने यहाँ दादा वाला तब नहीं है ओनली शेख मोहम्मद बिन राशिद रोड है नहीं पूरा मोबाइल के लिए है ना कम सबका मोबाइल के लिए है वो तो सबको आएगा देखो वार्निंग मोहम्मद बिन राशिद ಎಂಚಿನ ಟೆಕ್ ನಾಲೆಜ್ ಗೈಸ್ ಡೆಡಿಕೇಶನ್ ಏರ್ಲ ಬುರ್ಜ್ ಖಲೀಫಾದ ವ್ಯೂ ದೇರ ಬತ್ತುಪ್ಪೆ ಮಣ್ಣು ವ್ಯೂ ದೇರ ಶೂನು ಪಾಡ್ದು ಶೂತ ಮಿತ್ತು ಕುಳ್ದನು ಮಲ್ಲಿಜಿ ಈತಾಯನ ಹುಲ್ಲೆ ಕಾಣೊಂಜಿ ಬಾರಿ ಶೋಕದೊಂಜಿ ಬುರ್ಜ್ ಖಲೀಫಾದ ವ್ಯೂ ತೋಜಿದನೆ ಯಾವುದು ಏನ ಇಲ್ಲ ಎನ್ನ ಬದರ ದತ್ತ ಐಜಂತ ಬದರ ಅತ್ತ ATTA ಮಿಸ್ಟರ್ ಅಹಮದ್ ಒಂದು ನಮ್ಮ ಸೆಕ್ಯೂರಿಟಿ ಟೀಮ್ ಡೇ ಶಿಫ್ಟ್ ಸೊ ಅವು ಆದಿಶ್ ಅವು ಅರಾನತ್ ನಮ್ಮ ಮಾತಂಚ ಬುರ್ಜ್ ಖಲೀಫಾ ಒಂಜಿ ವ್ಯೂ ದೇರ ಬತ್ತನು ಮಾರೇಲೆ ಬತ್ತದ ನಮಕ್ ಭೂಮಿ ತಾಯಿನ ನೆಟ್ ಮಾಡಿ ಇಲ್ಲಿ ಗುಳ್ಳುಲೆ ಕಾಣು ಖುಷಿ ಆಯ್ತಾ ಜಿಗ್ಗ ರೈಸ್ ಮನಸ್ಸಲ್ಲಿ ಬೇಜಾರಲ್ಲ ಪುಣ್ಯ ರೈಸ್ ಓ ನಾನು ಏತು ಕೊರ್ತು ಕಾಪೋಡು ಅತ್ತೆಲ್ಲ ರುವ ಅವನು ಫುಲ್ ಬಚ್ಚಿದ್ದು ಸೈತ್ ಬೋಣ ರೈಸ್ ಗುಲ್ಲು ಅಂಚೊಂಜಿ ದಾದನ ತಿನ್ಕ ಬಂಡದು ಅಲ್ತದು ಪಿರಲ್ಲೊಂಜಿ 1 ಕಿಲೋಮೀಟರ್ ನಡ್ತೊಂದು ಬತ್ತ ಮೂರು ವಾಲ ತಿನ್ನೋಡಿದ್ದೆ ತಿಂದು ಪಿರಬಹುದು ಗಂಟೆ ಏನಾಯ್ತು ಬಂದ ಗೊತ್ತಲ್ಲ ಗಂಟೆ ಒರ್ಮೆ ಇರುವೈನ್ ನನ್ನಲ್ಲಿ ಏದು ಬರ್ತುಂಡು ಸಾಕದು ಒಂದು ಸತ್ಯಲ್ಲ ಅವಳು ಎಂಚಿನ ಕುಲ್ಲು ನೀರು ಎರಗೆರೆ ಗೊತ್ತಜ್ಜಿ ಇನ್ನೊಂದು ಗೊತ್ತಜ್ಜಿ ಕಾರು ಮರಗಟ್ಟೆ ಸಾಯ್ತು ಉಂಡು ಸೊ ನಾಳೆ ತಿನ್ಕ ಅಚ್ಯೂಸ್ ಮೀ ಬಾಸ್ ಅವರು ಪಡಿಕೆ ಹತ್ರ ಬರ್ತದೆ ದೂಲೆ ಲೈನ್ ದೂಲೆಗೆ ಒಂದು ಅರ್ಜೆಂಟ್ ಪಡಿಕೆ ಹತ್ರ ಅದ ಈ ಲೈನ್ ಪೂರ ಅದು ಬೋರ್ಡ್ ಅಡಿಗೆ ಪಡಿಕೆ ಬೇರೆ ಮೂಲ ಬುರ್ಜ್ ಖಲೀಫಾ ಇವತ್ತು ಯಾರೆ ಜನದುಲಿ ಶುರು
ಕ್ರೌಡ್ ನಮ್ಮ ಪ್ರಿಡಿಕ್ಟ್ ಮಲ್ಪೇರ ಅಂಚಿನ ಕ್ರೌಡ್ ಏನು ದೊಂಡೆ ಬೇನುಂಟು ಗೈಸ್ ಒಟ್ರಸಿ ಅಂಚದ ಬೊಬ್ಬೆ ಮಾಡ್ರ ಒಂದು ಇಜ್ಜಿ ಹ್ಯಾಪಿ ನ್ಯೂ ಇಯರ್ ಗೈಸ್. ಸೊ ಫುಲ್ಲು ವೈಬ್ ಫುಲ್ಲು ಜನ ಹೆವಿ ಇಂಚಿ ತುಳ್ನ ಪೂರ ಹ್ಯಾಪಿ ನ್ಯೂ ಇಯರ್ ಪನ್ನೊಂದು ಫುಲ್ಲು ವೈಬ್ ಇಡ್ಬೋದು ಜವನೀರ್ ಮಾತ. ಸೊ ಎಕ್ದಮ್ ಬಿಂದಾಸ್ ಎಕ್ದಮ್ ಫುಲ್ ಕೂಲಿ. Yes, guys, ಮಾತೆಲ್ಲ ಜಾಲಿ ಅದುಪ್ಲೆ ಗಮ್ಮತ್ ಅದುಪ್ಲೆ ಹ್ಯಾಪಿ ನ್ಯೂ ಇಯರ್ ಪಿರವತ್ತ ಹ್ಯಾಪಿ ನ್ಯೂ ಇಯರ್. ಸೊ ಗೈಸ್ ಮಾತೆಲ್ಲ ಖುಷಿ ಅದುಪ್ಲೆ ಜಾಲಿ ಅದುಪ್ಲೆ ಕರೆನ ವರ್ಷ ದಾದ ಮಾತು ನಿಮಗೆ ನೆಗೆಟಿವ್ ಆಗ್ತದೆ ನಾನು ಪೂರ ಪಾಸಿಟಿವ್ ಅದು ಕನ್ವರ್ಟ್ ಮಾಡ್ತದೆ ನೀವು ಜಿಕ್ಕ ಜಾಲಿ ಅದುಪ್ಲೆ ಏರೆರಡು ಮಾತ ನಿಂಗೆ ಕೇರ್ ಮಾಡ್ತಾನೆ ಪೋಯಿ ರಾಕ್ಲೇನು ಮಾತ್ರ ಬಿಡುದು ಏರು ಮಾತ್ರ ನಿಂಗೆ ಕೇರ್ ಮನ್ ಪೋಯಿ ರಾಕ್ಲೇನು ಮಾತ್ರ ಕೇರ್ ಮಾಡ್ತಂದು ಪೋಲಿ ಬ್ರೇಕಪ್ ಒಂಡೆ ಏನು ಎಡ್ಡೆ ಲೈಫ್ ಅಡ್ವೈಸ್ ಕೊರ್ದ ಬೇರೆ ಬ್ರೇಕಪ್ ಹೋಗ್ತಿರ್ಬೇಕು ಅಂಚ ಪಕ್ಕ ಆದಿಸ್ ನಂಚಿನ ಜವನೇರು ಪುರ ಎಡ್ಡೆ ಜವಂದಿನಕ್ಲಿಂತ ತೂತು ಎಡ್ಡೆ ಶೋಕಡೆ ಲೇಟ್ ಪುರ ಮಲ್ತದ್ದು ಶೋಕಡೆ ಮದ್ಮೆ ಪುರ ಅದು ಜಾಲಿ ಸೆಟ್ಲ್ ಅದು ಫುಲ್ಲೆ ನಮ್ಮ ಮೂಲೂರಿ ಪಿರೋರಿ ಕಿನ್ನಿ ಬಾಲಲ್ಲಿ 20 ವರ್ಷದ ನಾನು 10 ವರ್ಷ ಕರೀತಿಗೆ ಮದ್ಮೆ ಪುನು ನಮ್ಮ ಚಾಯ ಗೊಂಜಿ ಬೇಗ ಮದ್ಮೆ ಅವಲಕ್ಕೆ ಏನೊಂದಿಲ್ಲ ಕಂಚನೆ ಮಾತೆಲ್ಲ ಜಾಲಿ ಅದು ಜಿಕ್ಕ ಅದು ಫುಲ್ಲು ಗಮ್ಮತ್ತು ಡುಪ್ಪುಲಿ ಅಂತ ಏನೊಂದಿಲ್ಲ ಬೊಕ್ಕದ ಬೇತೆ ವಿಶೇಷ. ನೆಕ್ಸ್ಟ್ ಇಯರ್ ನಿಖಲ್ ಹಾಕೊಂಡು ವಿಸಿಟಿಂಗ್ ಸೇರಿ ದುಬೈ ಬಲ್ಲಿ ಬುರ್ಜ್ ಖಲೀಫಾ ಇಯರ್ ಬಲ್ಲಿ ಗಮ್ಮತ್ತು ಮಲ್ಪಲಿ ಅಂಚ ಆದ ಬಂದು ಇನ್ನಿತ್ತ ವ್ಲಾಗ್ನ ಮೈಂಡ್ ಬಂದ ಸಮಯ ಬಂದಿದೆ ನಿಕ್ಕಲ ಖುಷಿ ಡುಪ್ಪಲಿ ನಿಕ್ಕಲ ಫ್ಯಾಮಿಲಿಗಳ ಫುಲ್ ಖುಷಿ ಡುಪ್ಪಲಿ ಅಂಚನೆ ನಿಗ್ಲಿತೆ ಮತ್ತು ಮೂಲು ನೀನು ಮತ್ತು ದಾದ ನಮ್ಮ ಬುರ್ಜ್ ಖಲೀಫಾ ಮತ್ತು ವೀಡಿಯೋ ಮತ್ತು ತುದು ಇನ್ನೊಂದು ಲೆತ್ತುವುದು ಅಂಚನೆ ಗಮ್ಮತ್ತು ಮತ್ತು ಜಾಲಿ ಮಲ್ತೊಂದು ಟಾಟಾ ಬೈ ಆ್ಯಂಡ್ ಟೇಕ್ ಕೇರ್ ಸಿ ಯು ಯೋ.